ಇನಿ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ದಾದ ಮಸ್ತ್ ಒಂಜಿ ಬೇಜಾರ್ ದಿವಸ ಪನೊಂದುಲ್ಲೆ ಫ್ರೆಂಡ್ಸ್. ಬೇಜಾರ್ ಪಂಡ ಎಂಕ್ ಆತ್ ಬೇಜಾರ್ ಎಂಕ್ ಇನಿ ಮುಟ್ಟ ಆತುಜಿ ಪಂಡುದು ಒಂಜಿ ಆವೊಂದುಂಡು. ದಾಯೆ ಪಂಡ ಯಾನ್ ಒಂಜಿ ಒಂಜಿ ವೀಡಿಯೋ ಮಲ್ತಿತ್ತೆ, ಯೂಟ್ಯೂಬ್ ಪಾಡ್ದಿತ್ತೆ. ಐನ ಬಾ ಆ ವೀಡಿಯೋ ಪಾಡ್ನೆ ಬೊಕ ಐನ್ ಮಸ್ತ್ ಟ್ರೋಲ್ ಮಲ್ತೇರ್ ಫ್ರೆಂಡ್ಸ್. ಟ್ರೋಲ್ ಪಂಡ ವೀಡಿಯೋ ಟ್ರೋಲ್ ಮಲ್ತದು ಯಾನ್ ಅಂಚೆನೆ ಕಾಮಿಡಿಗ್ ಪಂಡುದು ಪಾತೆರ್ದ್ ಮಲ್ತದನ ಪಂಡ ಒಂಜಿ ಪಂಡ ಅಮ್ಮೆ ಅಮ್ಮನಲ ಮಗಲ್ನಲ ಸಂಬಂಧ ಎಂಚ ಉಂಡು ಅಂಚೆನೆಗೆ ಭಾವನಲ ಮೈತಿದಿನಲ ಸಂಬಂಧ ಬೊಕ್ಕ ಫಲ ಎಲ್ಲ ಮೆಗ್ದಿನ ಸಂಬಂಧದ ಲೆಕ್ಕನೆ ಭಾವನಲ ಸಂಬಂಧಗೆ ಅಂಚಿನ ಅಲ್ಪ ಎಂಚಿನ ಪಂತೇರ್ ಪಂಡ್ರೆ ಬಲ್ಲಿ ಫ್ರೆಂಡ್ಸ್. ಎಂಕ್ ಬಾರಿ ಬೇಜಾರಾತುಂಡು ಪಂಡ ಪನ್ಪುನಕಲ್ನ ನಾಲಾಯಿಗ್ ದಾಲ ಮಲ್ಪರೆ ಗೊತ್ತುಜ್ಜಿ. ಕಮೆಂಟ್ ಪಂಡ ಅಂಚಿನ ಒಂಜಿ ಒಂಜಿ ಕಮೆಂಟ್, ಆ ಕಮೆಂಟ್ ಪಾಡ್ದಿನೆಕ್ ಐನೇ ಎಂಕ್ ಪೂರ ಕಡಪುರೊಂದಿತ್ತೆರ್. ಎಂಕ್ ಅವು ಒಂಜಿ ದಿನ ಒಂಜಿ ಆ ದಿನನೇ ಅತ್ತ್ ಒಂಜಿ ಕಮ್ಮಿ ಪಂಡಲ ಒಂಜಿ 80 ದಿನ ಎಂಕ್ ಎನ್ನ ಮೋನೆ ಪೂರ ಇತ್ತುತ್ತನೇ ಆದಿತ್ತುಂಡು. ಆತೆ ಯಾನ್ ಬುಲ್ತುದೆ ಬೊಕ್ಕಲ ಎಂಕ್ ಎನ್ನ ಬೊಂಬಾಯಿಡ್ ಮೈತನೆ ಪೂರ ಉಲ್ಲೆ ಎಂಕ್ ನೆರ್ಪೇನ ಪಂದ್ ಆವೊಂದಿತ್ತುಂಡು. ಐದಾಲ ಎಂಕ್ ನೆರ್ರೆ ಪೋತುಜಿ, ಏರ್ಲ ನೆರ್ತುಜೆರ್. ಆಂಡ ಎನ್ನ ಜೋಕುಲು ಮಾತ್ರೆ ರಡ್ಡ್ ಜನಲ ನೆರ್ತೇರ್, ಬೊಕ್ಕ ಎನ್ನ ಕಂಡನಿಲ ಆರ್ಲ ನೆರ್ತೇರ್. ಅಂಚಿನ ಪೂರ ದಾಯೆ ವೀಡಿಯೋ ಪಾಡೊಂದು ಎನ್ನ ಜೋಕುಲು ರಡ್ಡ್ ಜನಲ ಎನ್ನ ಯೂಟ್ಯೂಬ್ ಡಿಲೀಟ್ ಮಲ್ಪರ್ನೆ ಪೋತೇರ್ ಫ್ರೆಂಡ್ಸ್. ಬೊಕ್ಕ ದಾದ ಪಂಡ ಯಾನ್ ಅಕುಲು ಬತ್ತೆರುಂದನಗ ಡ್ರವರ್ದೊಲಯಿ ಎನ್ನ ರಡ್ಡ್ ಮೊಬೈಲ್, ಒಂಜಿ ಯಾನ್ ಫೋನ್ಡು ಪಾತೆರುನ ಮೊಬೈಲ್ ಬೇತೇನೆ, ವೀಡಿಯೋ ಮಲ್ತುದು ಎಡಿಟಿಂಗ್ ಮಲ್ತುದು ಪಾಡ್ನ ಮೊಬೈಲ್ ಬೇತೇನೆ ಫ್ರೆಂಡ್ಸ್. ಅಂಚ ರಡ್ಡ್ ಮೊಬೈಲ್ ಯಾನ್ ಐಟ್ ರಡ್ಡ್ ಎಟ್ಲ ಉಂಡು, ಒಂಜೆಟ್ ಪಾಡ್ನು ಬೊಕ್ಕ ಒಂಜೆಟ್ ಕಡಪುರ್ನು ಪಂದ್ ರಡ್ಡ್ ಎಟ್ಲ ಉಂಡೆ. ಯೂಟ್ಯೂಬ್ ಡಿಲೀಟ್ ಮಲ್ಪರ್ನೆ ಮೊಕ ನಾಡೊಂದಿತ್ತೆರ್ ಎನ್ನ ಜೋಕುಲು. ಎಂಕ್ ಏತ್ ಬೇಜಾರಾತುಂಡು ಪಂಡ ಎಂಕ್ ಧೈರ್ಯನೇ ಇಜ್ಜಾನೆ ಎಂಕ್ ಎನ್ನ ಯೂಟ್ಯೂಬ್ ಡಿಲೀಟೇ ಮಲ್ಪುವೆರ್ ಆವೊಂದಿತ್ತುಂಡು. ಎಂಚಿನ ಪಂಡ ಎಂಕ್ ಮಲ್ಲೆ ಇಜ್ಜಿ, ದಾಯೆ ಪಂಡ ಯಾನಾತ್ ಕೇರ್ ಮಲ್ಪುಜಿ ಐನ್ ಪೂರ ಒಂಜಿ ಉಂದು ಟ್ರೋಲ್ ಆಯಿನೇನ್ ಪೂರ ಯಾನಾತ್ ಕೇರ್ ಮಲ್ಪರೆ ಪೋಪುಜಿ. ಆಂಡ ಜೋಕ್ಲೆಗ್ ಒಂಥರ ಸೇಮ್ ಆತೆ ಅಂದ್ ಅಂಚಿಂಚಿ ಪೋನ ನಿನ್ನ ಅಮ್ಮನ ಎಂಚಿನ ವೀಡಿಯೋ ವೈರಲ್ ಆತುಂಡು ಅಂಚೆಂಚ ಅಂದ್ ಕೇನ್ಬೆರ್. ಬೊಕ್ಕ ಒಂಚೂರು ಆಲೋಚನೆ ಮಲ್ಪೊಡು ಫ್ರೆಂಡ್ಸ್. ನಮ ಆಲೋಚನೆ ಮಲ್ತುದು ಒವ್ವಾಂಡಲ ಒಂಜಿ ಡಿಸಿಷನ್ ದೆತೊನೊಡಾಪುಂಡು. ದಾಯೆ ಪಂಡ ಒರಿಯನ ತಿಕ್ಕುಂಡು ಧರ್ಮೊಗು ಪಂಡುದು ಎಂಚಿನ ಒಂಜಿ ಒಟ್ಟಾರೆ ಟ್ರೋಲ್ ಮಲ್ಪುನ ಅತ್ತ್. ಟ್ರೋಲರ್ನಕ್ಲು ಏಪಲ ನೆನೆಪುದಿಲ್ಲ. ಒಂಜಿ ವೇಳೆಗ್ ದಾದಾಂಡಲ ಇತ್ತೆ ಪನ್ಪುನು ಇಲ್ಲಲ್ ಪರ್ದು ಬತ್ತಿನ ಕೆಲ ಪರ್ದು ಬರ್ಪೆರ್, ಕಂಡನ್ಯಾಗ್ ಬೊಡೆದಿ ಆಕುನ ಅಂಚಿನ ಪೂರ ಒಂಜಿ ಇಪ್ಪುಂಡು ಒಂಜಿ ಒಂಜಿ ಇಲ್ಲಲ್. ಅಂಚ ಮೀನ್ ಇತ್ತುದು ಒಂಜಿ ವೇಳೆ ಪೆಟ್ಟ್ ಮೀನ್ ಪಾಡ್ಂಡ ಎಂಕ್ ಮೀನ್ ಅಂಚಿನ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಆಂಡ ಅಂಚ ಪೂರ ಇತ್ತುಂಡ ಒಂಜಿ ವೇಳೆಗ್ ಪಾಪ ಯೂಟ್ಯೂಬ್ ಮಲ್ತಿನಲೆ ಪೆಟ್ಟ್ ಮೀನ್ ಪಾಡ್ಯೆರ್ಡ ಯೂಟ್ಯೂಬ್ ಮಲ್ತ್ ದಾಯೆ ಪಾಡ್ದುನು ಪಂಡುದು ಒಂಜಿ ವೇಳೆಗ್ ಆಲ್ ಎಂಚಿನಾಂಡಲ ಜೋಗಿ ಎಂಚಿನಾಂಡಲ ಮಲ್ತೊಂಡೊಲ್ಡ ಟ್ರೋಲ್ ಮಲ್ತಿನಕ್ಲೆನ್ ಬುಡ್ಪೆರಂದ್ ಯಾನ್ ಕೇನು, ಯಾನ್ ಅವು ಕೇನು. ನಿಕುಲು ಏರ್ಲ ವೀಡಿಯೋ ಮಲ್ತ್ ಪಾಡ್ನೇನು ನಿಕುಲು ಟ್ರೋಲ್ ಮಲ್ತುದು ಕಾಸು ಮಲ್ಪುವರ್. ಆಂಡ ಇಲ್ಲಲ್ದಕ್ಲೆಗ್ ದಾದಾಂಡಲ ಆಂಡ್ ಒಂಜಿ ಪೊನ್ನನ ವೀಡಿಯೋನಂಚಿನ ಟ್ರೋಲ್ ಮಲ್ತುದು ಆಲ್ ಸುಸೈಡ್ ಮಲ್ತೊಂದೊಲು ಸುದ್ದಿ ಇತ್ತುಂಡು ಮುರಾನಿ ಮುರಾನಿ. ಆಲ್ ಎಂಚಿನ ಬದುಕುದೊಲ ದಾದಂದ್ ಯಾನ್ ಎನ್ನ ಮಗಲ್ನ ಕೇಂಡ್ರೆ ಪೋತುಜಿ ಅವು ಪೂರ ಇಸಯ ಆಲ್ ಪನೊಂದಿತ್ತೊಲು. ಅಂಚೆನೆ ಆ ಪೊನ್ನಗ್ ದಾದಾಂಡಲ ಆಂಡ ನಿಕುಲು ಎಂಚಿನ ಮಲ್ಪುವರ್? ಟ್ರೋಲ್ ಮಲ್ಪುನ ಆತ್ ಸುಲಭ ಅತ್ತ್. ನಿಕ್ಲೆಗ್ ಅಗತ್ಯ ಉಂಡಾ ಏರ್ನಲ ವೀಡಿಯೋ ಒಂದೆತ್ತ್ ಟ್ರೋಲ್ ಮಲ್ಪುನ? ಆ ಟ್ರೋಲ್ ಎಂತ ಮಲ್ತೇರ್ ಅಕ್ಲೆಗ್ ಅವ್ವೇ ಬೇಲೆ ಮಲ್ತಾರ್. ಆಂಡ ಐಟ್ ಕಮೆಂಟ್ ತೂಡು ಫ್ರೆಂಡ್ಸ್, ಬಾಪ್ರೇ ಒಂಜಿ ಒಂಜಿ ಕಮೆಂಟ್ ಮೀನ್ ತೂಂಡ ಏರೆಗ್ಲ ಮಂಡೆ ಬೆಚ್ಚಾವು. ನಿಕ್ಲೆಗ್ ಎಂಚಿನ ಗೊತ್ತು ಒಂಜಿ ಬಾವೆ ಪಂಡ ನಿಕ್ಲೆಗ್ ಇಜ್ಜೇರಾ ಮೈತಿದ್ಯಾರ್ಲು ನಿಕ್ಲೆಗ್ ಉಲ್ಲೇರ್ ಕಮೆಂಟ್ ಪಾಡುವರ, ಅದೇ ನಿಕ್ಲೆ ಮೈತಿದ್ಯಾರ್ಲು ಉಲ್ಲೇರ್ ನಿಕುಲು ಅಂಚೆನೆ ಮಲ್ಪುವಾರ? ಯಾನ್ ಅವು ಪನ್ಪುನು ನಿಕುಲು ಒಂಜಿ ಮೈತಿದಿನ ಒಂಜಿ ಪಲ್ಲಿ ಸಂಗಡ್ ಲೆಕ್ಕ ಎನ್ನುವಾರ್. ಅತ್ತ ಎಂಕ್ ಎನ್ನ ರಡ್ಡ್ ಮೈತುನನಕುಲು ಉಲ್ಲೇರ್, ಅಕ್ಲು ಒಂಜಿ ಎನ್ನ ಜೋಕುಲು ಲೆಕ್ಕ. ಅಂಚ ನಮ್ಮ ಮೈತುನಾರ್ಲೆನ ಏಪಲ ಬೇತೆ ದೃಷ್ಟಿಡ್ ನಮ ತೂಪುಜ, ನಮ್ಮ ಜೋಕುಲು ಲೆಕ್ಕನೆ ತೂಪುನು. ನಿಕುಲು ಒಂಜಿ ಆಲೋಚನೆ ಮಲ್ಪುಲೆ. ಒಟ್ಟಾರೆ ನಿಕುಲು ಒಂಜಿ ಆಪುಂಡು ಕಮೆಂಟ್ ಪಾಡನ ಪ್ಲೀಸ್ ಫ್ರೆಂಡ್ಸ್ ನಿಕಲ್ ಎನ್ನ ಇಂದು ದಾಲ ಸಬ್ಸ್ಕ್ರೈಬರ್ ನಕಲ್ ಅತ್ತಾವು ಕಮೆಂಟ್ ಬಾರ್ದನು ಏರ ಬೇತೆ ಅವು ಎನ್ನ ವೀಡಿಯೋಲ ತೂದುಪ್ಪ ಏರಾಕಲ್ ಅಂಚಿನಕಲ್ ಅವು ಕಮೆಂಟ್ ಬಾರ್ದನು ನಿಕುಲು ಒಂತ ಜಾಗ್ರತೆ ಮಲ್ಪುಲೆ ಅಂಚ ಪೂರ ಒಟ್ಟಾರೆ ನಮ್ಮ ಒಂಜಿ ಪನ್ಪುನಾತೆ ಒಂಜಿ ಎಂಕ್ ಎನ್ನ ಯೂಟ್ಯೂಬ್ ಒಂಜಿ ವೇಳೆಗು ಎನ್ನ ಜೋಕುಲು ದೀದು ಎಡ್ಡ ಏತ್ ಬೇಜಾರಾತು ಅಂದ್ ಪಂಡ್ರೆ ಬಲ್ಲಿ ಒಂಜಿ ಪನ್ಪು ನಮ್ಮ ಒಂಜಿ ಒಂಜಿ ಸೊತ್ತು ನಾವಾಡು ಒಂಜಿ ವ್ಯಕ್ತಿ ನಾವಾಡು ಕಲೆಯೊಂಡಿ ಬೊಕ್ಕನೆ ನಮಕ್ ಐತ ಬೆಲೆ ಗೊತ್ತಾಪುನು ಐಕ್ ದುಂಬು ನಮಕ್ ಗೊತ್ತಾಪುಜಿ ಐಡ್ ಬೊಕ್ಕನೆ ನಮನ ಮನಸ್ ಕರಗುನು ಒಂಜಿ ವಸ್ತು ಒಂಜಿ ಬಂಗಾರ ಆವಾಡು ಎನ್ನ ಮಗಲ್ನ ಒಂಜಿ ರಡ್ಡ್ ವರ್ಷದ ಬಾಲೆ ಪುನಾಗ ರಡ್ಡಲ ರಡ್ಡ್ ವರ್ಷದ ಬಾಲೆದ ಒಂಜಿ ಬಂಗಾರ ಹೋಯ್ತು ಕೊನೊತ್ತೇರು ನಮನ ಬೀಚ್ ರೋಡ್ ಇಂಕ ಅವು ಕಲ್ಯಾಣ ಮಂಟಪ ಧರ್ಮಸ್ಥಳ ಕಲ್ಯಾಣ ಮಂಟಪೋಡು ಬಂಟಾಲ ಗ್ಯಾಪ್ ಉಂಡು ತೋಜುನು ಮಧ್ಯೋಡು ಅಲ್ಪ ಯಾನ್ ಎನ್ನ ಫ್ಯಾಮಿಲಿದ ಒಂಜಿ ಮದ್ಮೆ ಪೋತುನು ಎನ್ನ ಮಗಲೆ ಬಂಗಾರ ಪಾಡ್ದು ಎನ್ನ ಮೈತನೆ ಬಂಗಾರ ಪಾಡ್ದು ನಾವು ರಡ್ಡ್ ಬಾಂದ್ ಚೈನ್ ಮಲ್ತುದು ಪಾಡ್ದಿತ್ತೆ ಎನ್ನ ಮೈತನೆ ಅಪಗ ಬಾಲೆ ಒಂಜಿ ವರ್ಷದ ಬಾಲೆಗ್ ಬರ್ತ್ಡೇಗಾಯ ಪಾಡ್ದನು ಅವು ರಡ್ಡ್ ವರ್ಷ ಆನಾಗ ಐನ್ ಎನ್ನ ಜೋಕುಲು ಗೊಬ್ಬೊಂದಿತ್ತ ಎನ್ನ ಕಿನ್ಯ ಬಾಲೆ ಎನ್ನ ಮಗೆ ಒಂಜಿ ಮಗಲ್ ಮಲ್ಲ ಎಲ್ಲಿ ಐಕ್ಲೆ ಬುದ್ಧಿ ತೀರಿ ಒಂದು ಮಿತ್ತು ತಿರ್ತು ಮಾಲ್ಗೆದವರ ಮಿತ್ತೋರ ತಿರ್ತೋರ ಪೋಂತೇರು ಯಾನ್ಲ ಬಂಗಾರ ಪಾಡ್ದೆ ಅತ್ತ ಪಂಡದು ಯಾನ್ ಗೋಷ್ಠಿ ಮಲ್ತೊಂದಿಜ್ಜ ಯಾನ್ ಎನ್ನ ಫ್ಯಾಮಿಲಿದಾಕಲು ತಿಕ್ಕುನೆ ಅಪರೂಪಗು ನಮ್ಮ ಮದ್ಮೆಗ್ ಪೂರ ಪೋಂಡ ಅಪರೂಪಗು ನಮಕ ಫ್ಯಾಮಿಲಿದಾಕಲು ನಮನ ತಿಕ್ಕುವೆರು ಅಲ್ಪ ಯಾನ್ ಎನ್ನ ಫ್ಯಾಮಿಲಿದಾಕಲ್ಡ ಪೂರ ಎಡಲ ಪಾತೆರೊಂದಿತ್ತೆ ಅಪಗ ಯಾನ್ ಪೋದು ತೂಪೆಂಡ ಬಾಲೆದ ಚೈನ್ ಇಜ್ಜಿ ಜೋ ಎನ್ನ ಮಗಲ್ ಬಾ ಪಾರ್ವತ್ ಪನ್ನೊಂದುಲ್ಲೋಲು ಬಾಲೆಗ್ ಚಾಕ್ಲೇಟ್ ಕೊರ್ದು ಅವು ತೂಲ ಅವು ಗೊಂಬೆ ತೂಲ ಅಂಚ ತೂಲ ಇಂಚ ತೂಲ ಪಂಡದು ಕೊಲಿಕ್ಕೆ ಕೆಕ್ಕೆಲಿರ್ದೆತ್ತು ಕೊನೊದು ಪೋತೇರಿಗೆ ಅಪ್ಪಗೆ ಎಂಕ್ ಏತ್ ಯಾನ್ ಒಂಜಿ ಬುಲ್ತುದಂದ್ ಪಂಡ್ರೆ ಬಲ್ಲಿ ಫ್ರೆಂಡ್ಸ್ ದಾಯೆ ಪಂಡ ಎನ್ನ ಮಗಲೆಗ್ ಅಪ್ಪ ಬಂಗಾರದ ಕಣ್ಣು ನಮ್ಮ ಮಸ್ತ್ ಬಂಗಾತೆ ನಮಕ್ ಮಸ್ತ್ ಬಂಗ ಎನ್ನ ಮದ್ಮೆದಪ್ಪ ಒಂಜಿ 10 ಪವನ್ ಬಂಗಾರ ಎಂಕ್ ಪಾಡೊಡ್ದಂಡ ಏತ್ ಬಂಗಾತನ್ ಪಂಡ್ರೆ ಬಲ್ಲಿ ಯಾನೆ ಬೆಂದದು ಯಾನೆ ಬಂಗಾರ ಮಲ್ತದನು ಆಂಡ ಬೊಕ್ಕ ನಮಕ್ ಜೋಕುಲು ನಮಕ್ ಒಂಜಿ ಕಂಪಿನ ಬಾರ್ಲ ಗೊತ್ತುಜ್ಜಿ ಜೋಕುಲು ಎಲ್ಲಿ ಅಪಗ ಎಂಕ್ ಮಸ್ತ್ ಬಂಗಾತುಂಡು ಆ ಟೈಮುಡು ಅಪಗ ಯಾನ್ ಅಂದು ಏತ್ ಬುಲ್ತುದಂದ್ ಎಂಕೆ ಗೊತ್ತು ಆ ಬಂಗಾರನ ಕಲೆ ಒಂಡಿಪ್ಪುನಾಗ ಇಂಚಿನ ಮೈತನೆ ನೆರ್ಪೇನ ದಾದ ಪಂಡದು ಏತ್ ಮಾಮಿನಲ ನೆರಡ್ ಎಂಕ್ ಎನ್ನ ಮಾಮೂಲು ಇತ್ತೇರು ಅಪಗ ಅರ್ಲ ನೆರೊಂತೇರು ಪಂಡ ಅಕ್ಲೆಲ ಬನ್ಸು ಬರ್ಪುಂಡು ಬಾಲೆದ ತನಿಕ್ ಮಲ್ಪಾರೆ ತೀರುಂಡ ಈತೆನ್ನ ಬಾಲೆ ಬೋಲೋಲು ಬೆಂದದು ಮಲ್ಪಾಯಿನ ಅತ್ತ ಅಂಚೆ ಇಂಚ ಪಂಡದು ನೆರೊಂದು ಕಿರಿಕಿರಿ ಮಲ್ತಿತ್ತೇರು ಅಪಗ ಅಕ್ಲ ನೆರಡ್ ಹಿಡ್ದಲ ಎನ್ನ ಬಾಲೆ ಚೈನ್ ಪೋಂಡತ್ತ ಪಂಡದು ಏತ್ ಬುಲ್ತುದೆಂದ್ ಪಂಡ್ರೆ ಬಲ್ಯಾನ್ ಅಂಚೆನೆ ನಮಕ್ ಎನ್ನ ಅಪಗ ಎನ್ ಪನ್ಪುನೈತೆ ಯೂಟ್ಯೂಬ್ ಡಿಲೀಟ್ ಮಲ್ತೆಡ್ಡ ಎನ್ನ ಜೋಕುಲು ಯಾನ್ ಆತೇ ಬುಲ್ತುದು ಎಂದ ಉಂಡು ಐಕೋಸ್ಕರ ಪ್ಲೀಸ್ ನಿಕುಲು ಟ್ರೋಲ್ ಮಲ್ಪರೆ ಪೋಡ್ಚಿ ಟ್ರೋಲ್ ಅಂತೂ ಆಪುಂಡು ಬಟ್ ಐಕ್ ಕಮೆಂಟ್ ಕೊರ್ಪುನ ಬಜಿ ಇಂದು ಎಂಕ್ ಎನ್ನ ಈತ್ ಮದ್ಮೆ ಆಯ್ನೆಡ್ದು ಬೊಕ್ಕ ಬೇಜಾರಂದು ಮಣ್ಣಂಡ ಅವ್ವೆ ಬೇಜಾರು ಆಯ್ನಿಂದ ಆಪುಂಡು ಎಂಕ್ ಆನಿ ಚೈನ್ ಒಂಜಿ ಕಲೆ ಕಲೆ ಒಂಡಿ ಬೊಕ್ಕ ಆನಿ ಎತ್ತು ಯಾನ್ ಬುಲ್ತುದೆನ್ನ ಅವ್ವೆ ನೆನ್ನು ಮುರಾನ್ಲ ಯಾನ್ ಬುಲ್ತೆ ಪಂಡ ಎಂಕ್ ದಾಲ ಇಜ್ಜಿ ಎಂಕ್ ಒಂಜಿ ಜೋಕ್ಲೆಗ್ ಸೇಮ್ ಒಂಚ ಪೂರ ಆಂಡತ್ತ ಪಂದ್ ಬೊಕ್ಕ ದಾಲ ಆಪುಜಿ ಪೊಕ್ಕಡೆ ಪನೊಡಾತ್ರಿ ಎಂಕ್ ಎಡ್ಡೆ ಇಜ್ಜಿ ಎಂಕ್ ಅಂಚ ಇಂಚ ಅಂದ್ ಮತ್ತೆ ಏರ್ನಲ್ ಬಿಲ್ಡಪ್ಪುನು ಪೂರ ಇನ್ನಿ ಅಂದಲ್ಲಂದು ಕ್ಯಾರ್ ಮಲ್ಪುಜಿ ಆಂಡ ಎಂಕೆನ್ ಜೋಕ್ಲೆಗ್ಲ ಬೊಕ್ಕ ಮೆರೆಗ್ಲ ರಿಕ್ಷಾ ಪಾರ್ಕ್ದಲ್ಪ ಎಂಜಲ ಡೋಸ್ತಿದ್ ಪಾತೆರುವೆರ್ ಅಂಚ ಇಂಚ ಅಂದ್ ಆವೊಂದು ಇತ್ತುಂಡು ಪಾಪ ರಿಕ್ಷಾ ಪಾರ್ಕ್ದಲ್ಪ ಏರ್ಲ ಡೋಸ್ತಿದ್ ಪಾತೆರ್ದಿಜೆರ್ ಅರೆಗ್ ಪಂಡ ಎಂಕ್ ನಮ್ಮೂರ್ದನೆ ರಿಕ್ಷಾ ನಮ್ಮೂರು ಯಾರು ಸಂಗಬೆಟ್ಟು ರಿಕ್ಷಾಡು ಉಲ್ಲೇರು ಏರ್ಲ ಪಾಪ ರಿಕ್ಷಾದಕುಲು ದಾಲ ಡೋಸ್ತಿದ್ ಪಾತೆರ್ಜೆರ್ ಅಕ್ಲೆ ಪೂರ ಗೊತ್ತುಂಡು ಯಾನ್ ಎಂಚ ನಮ್ಮ ಎಂಚ ದಾದ ಪಂಡುದು ಗೊತ್ತುಂಡು ನಮ್ಮನ ಬಗ್ಗೆ ದಾಲ ಗೊತ್ತುಜ್ಜನ್ನಕುಲು ಐಕ್ ಕಮೆಂಟ್ ಪಾಡ್ನು ನಮ್ಮೂರ್ದಕುಲು ಅತ್ತು ನಮ್ಮ ಅಲ್ಪದಕುಲು ದಾಲ ಅತ್ತು ನಮ್ಮ ದಾಲ ಇಸೇನೆ ಅಕ್ಲೆ ಗೊತ್ತುಪ್ಪುಜಿ ಅಂಚಿನಕುಲು ಮಾತ್ರ ಕಮೆಂಟ್ ಪಾಡ್ನು ಮಾತೆರ್ಲ ಕಮೆಂಟ್ ಪಾಡುಜ್ಜೆರ್ ಅಂಚಾದುಪ್ಪುನಗ ಯಾನ್ ಅವ್ವೆ ಪನೊಂದುಲ್ಲೆ ನಿಕುಲು ಬ್ಯಾಡ್ ಕಮೆಂಟ್ ಪಾಡೊಡ್ಚಿ ಏರೆಗ್ಲ ಒಂಜಿ ನಮ್ಮ ಎಡ್ಡೆನೆ ಎನ್ನುಗ ಒರಿಯಗ ನಮ್ಮ ಎಡ್ಡೆನೆ ಎನ್ನೋಡು ಆ ನಮ್ಮನೆ ಕಮೆಂಟ್ ಪಾಡ್ದು ನಿಕುಲ್ನ ಏತ್ ಬುದ್ಧಿ ಎಂಚೊಪ್ಪುಂದು ಎಂಕೆ ಒಂಜಿ ಡೌಟ್ ಆವೊಂದುಂಡು ನಮ್ಮ ಎಡ್ಡೆನೆ ಎನ್ನೋಡು ಏರೆಗ್ಲ ಬೊರ್ಚಂದ್ ನೆನ್ನರ ಬಲ್ಲಿ ಅವ್ವೆ ಎಂಕ್ ಬೇಜಾರಾತನ್ ಫ್ರೆಂಡ್ಸ್ ಮಸ್ತ್ ಎಂಕ್. ಓಕೆ. ಈತೆ ಬೆತ್ತಾಲ ಪನ್ಪುಜ್ಜಿ ಅವೊಂಜಿ ವೀಡಿಯೋರ್ದಾದ್ರ ಮಸ್ತ್ ಎಂಕ್ ಬೇಜಾರಾತುಂಡು ಯಾನ್ ಯೂಟ್ಯೂಬ್ ನನ ಮಲ್ಪುಜಿ ಅನ್ನ ದಾನ್ನ ನೆನ್ನೊಂತೆ ಒರ ಡಿಲೀಟ್ ಅನ್ನ ಜೋಕ್ ಮಲ್ತೆಡ ಕುಡೋರ ಎಂಕ್ ಮಲ್ಪುಲಕ ಇಜ್ಜಿ ಒರ ಯಾನ್ ಎತ್ತು ಇನ್ನಿ ಕೋಡತ್ತೆ ಯಾನ್ ಯೂಟ್ಯೂಬ್ ವೀಡಿಯೋ ಮಲ್ತ ಪಾಡೋಡು ಪಂಡುದು ಯಾನ್ ನಾಲೊಂಜಿ ಐನಾ ಜೋರ್ಸೋರ್ದು ಇಂಚಿ ಎನ್ನೊಂದಿತ್ತೆ ಎಂಕ್ ಪಾಡನೆ ಜೋಕುಲು ಬುಡೊಂದೇ ಇಜ್ಜಾಂಡ್ ದಾನೆ ಆಂಡ ಅಕ್ಲು ಪನೊಂದಿತ್ತೇರು ಟ್ರೋಲ್ ಮಲ್ಪುವೆರ್ ಅಮ್ಮ ಬೊಡ್ಚಿ ಅಂಚೆ ಇಂಚ ಅಂದ್ ಪನೊಂದಿತ್ತೇರು ಯಾನ್ ಪನೊಂತೆ ಟ್ರೋಲ್ ಆಪಿಲಕ ಯಾನ್ ದಾಲ ಮಲ್ಪುಜಿ ಯಾನ್ ವೀಡಿಯೋ ಪಾಡುವೆ ಪಾಡುವೆ ಪಂಡುದು ಎಂಚಾನ್ಲ ಪಾಡ್ರೆ ಬುಡಿಯೇರು ಅಂಚಾದುಪ್ಪುನಗ ನಾನಂತೆ ಯಾನ್ ಉಂದು ಮಲ್ಪುವೆ ಅಂಚ ಪೂರ ಉಂದು ಮಲ್ಪುಜಿ ವೀಡಿಯೋ ಜಾಗ್ರತೆಡ್ ಪಾಡುವೆ ಆಂಡ ಆ ಒಂಜಿ ವೀಡಿಯೋನು ಯಾನ್ ಡಿಲೀಟ್ ಮಲ್ತುದೆ ಎನ್ನ ಮಗೆ ಡಿಲೀಟ್ ಮಲ್ತುದೆ ಬತ್ತುದು ಕುಡ ಕುಡ ಟ್ರೋಲ್ ಮಲ್ಪುನು ಬೊರ್ಚಿ ಬಂದು ಡಿಲೀಟ್ ಮಲ್ತುದೆ ಓಕೆ ಈ ವೀಡಿಯೋ ಇಷ್ಟ ಆಂಡ ಮಾತೆರ್ಲ ನಿಕುಲು ಫ್ರೆಂಡ್ಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಏರ್ ಪೂರ ವೀಡಿಯೋ ತೂವೊಂದುಲ್ಲಾರ್ ಅಕ್ಲು ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಫ್ರೆಂಡ್ಸ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲೆನ ಸಪೋರ್ಟ್ ಬೋಡು ಫ್ರೆಂಡ್ಸ್ ಎಂಕ್ bye hi welcome my YouTube channel ನಿಕುಲು ಮಾತ ಎಂಚ ಉಲ್ಲಾರ್ ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರ್ ಅಂದ್ ಎನ್ನುವೆ ಮಾತೆರೆಗ್ಲ ಅಷ್ಟಮಿ ಪರ್ಬದ ಶುಭಾಶಯ ಪನೊಂದುಲ್ಲೆ ಯಾನ್ ಎಂಚಿನ ಪನ್ಪುನು ಪಂಡ ಬಾರಿ ಬೇಜಾರ್ದ ಒಂಜಿ ಇಸಯ ಫ್ರೆಂಡ್ಸ್ ಎನ್ನ ಅಕ್ಕನ ಅಮ್ಮ ತೀರಿಯೆರ್ ಪಂಡ ನೆಟೆ ಕೈತಾಲೆ ಇಲ್ಲ್ ಮಲ್ಲಮ್ಮ ಎಂಕುಲು ಮಾತೆರ್ಲ ಅರೆನೆಟೆ ಮಾತೆರ್ಲ ಹೆಚ್ಚಿನಕುಲು ಬಾರಿ ಪ್ರೀತಿಡ್ ಮಲ್ಲಮ್ಮ ಅಂದೇ ಲೆಪ್ಪೆದನು ಆರ್ಲ ನಮನ್ ಪೂರ ಅಂಚಿನ ಎಂಕ್ಲೆನ ಅಂಚಿನಕ್ಲೇನ್ ಅರ್ನ ಮಗಲ್ ಲೆಕ್ಕನೆ ತೂವೊಂತೇರ್ ಪಾಪ ಬಾರಿ ಎಂಕ್ಲೆಗ್ ಒಂಜಿ ಬೇಜಾರ್ ಎನ್ನ ಯಾನ್ ಎನ್ನ ಮಗನ್ ಕಿಟ್ಟುನ್ ಪೆದ್ದಿನಪಗ ಎನ್ನ ಮಾಮಿ ಬೊಂಬಾಯಿಡ್ ಇತ್ತೆರ್ ಅಪಗ ಯಾನ್ ಮೂಲೆ ಎನ್ನ ಕಂಡನಿಯನ ಇಲ್ಲಲೆ ಪೆದ್ದುದನು ಮೂಲೆ ಎಂಕ್ಲ್ನ ಇಲ್ಲಡೆ ಪಂಡ ಅಪ್ಪೆ ಇಲ್ಲಡೆಗ್ ಯಾನ್ ಅಪಗ ಪೋದಿಜ್ಜಾಂಡ್ ಮೂಲು ಮಾಮೊರಿಯೆ ಹುಷಾರಿಜ್ಜಿ ಪಂಡುದು ಯಾನನ್ ಆಸ್ಪತ್ರೆಡ್ ಪೆದ್ದುದು ಸೀದಾ ಇಲ್ಲಡೆಗ್ ಲೆತ್ತೊಂದು ಬತ್ತಿತ್ತೆರ್ ಅಂಚಾದ್ ಅಮ್ಮೊಂಜಿ ಬಾಲೆ ತೊಟ್ಲ ಆನೆಟ್ಟ ಅಮ್ಮ ಇತ್ತೆರ್ ಬೊಕ್ಕ ಅಮ್ಮಲ ಅಲ್ಪ ಎನ್ನ ಮೆಗ್ಗೆ ಒರಿಯೆ ಪಂದ್ ಇಲ್ಲ ಪೋಯೆರ್ ಮೂಲು ಮಾಮೊರಿಯೆ ಮಾಮಿಲ ಬೊಂಬಾಯಿಗ್ ಪೋದಿತ್ತೆರ್ ಅವ್ಲು ಎನ್ನ ಅತ್ತಿಗೆ ಪೆದ್ದುದಿತ್ತೆರ್ ಅಂಚ ಅಂಚ ದಾಯೆ ಪಂಡ ಆರ್ ಅಪಗ ಮಲ್ಲಮ್ಮ ಗಡಿ ಗಡಿ ಎನನ್ ತೂವರೆ ಬಾಲೆನ್ ತೂವರೆ ಪಂದ್ ದಿನೋಲ ಪಾಪ ಬರೊಂದಿತ್ತೆರ್ ಮಸ್ತ್ ಎಲ್ಪ್ ಮಲ್ತೊಂದಿತ್ತೆರ್ ಎಂಕ್ ಬಾರಿ ಬೇಜಾರಾಪುಂಡು ನಮಕ್ ಏರೆನ್ ಮಾತೆರ್ಲ ಭೂಮಿದ ಮಿತ್ತ್ ಕುಲ್ಲುನಕ್ಲತ್ತ್ ಆಂಡಲ ಎಂಕ್ ಬಾರಿ ಆರ್ ಒಂಜಿ ತೀರ್ನಿಂದ್ ಪಂಡ ಬಾರಿ ಬೇಜಾರ್ ಪಾಪ ಪಂಡ ಬಾಲೆಗ್ ಎನ್ನ ಮಗಕ್ ಒಂಜಿ ಪೋಲ್ ಬೇನೆ ಆದಿತ್ತುಂಡು ಪಂಡ ಎಂಕ್ ಮೀಪಾರೆ ಗೊತ್ತಿಜ್ಜಾಂಡ್ ಯಾನೆ ಮೀಪಾದ್ ಅವು ಪೋಲುಗ್ ಎಂಚಿನ ಉರಿಪೊಡುಗೆ ಎಂಕ್ ಅವು ಪೂರ ಗೊತ್ತಿಜ್ಜಾಂಡ್ ಬೊಕ ಪೋಲುಗ್ ಇಂಚ ಕೈಟ್ ಪತ್ತುದು ನೀರು ಮೈಪೊಡು ಎಲ್ಯ ಪುರು ಜೋಕುಲ್ನ ಅವ್ಲು ಎಂಕ್ ಗೊತ್ತಿಜ್ಜಾಂಡ್ ಯಾನ್ ಅಪಗ ಪಂಡ ಎನ್ನ ಮಗಲೇನ್ ಜ್ಯೋತಿನ ಅಮ್ಮನೆ ಮೀಪಾವೊಂತುನು ಮಲ್ಲ ಬಾಲೆನ್ ಎಲ್ಯ ಬಾಲೆನ್ ಅವು ಎಂಕ್ ಗೊತ್ತಿಜ್ಜಂದೆ ಅವು ಬೊಕ ಆಯನ ಪೋಲ್ ಪೂರ ಗೆಜ್ಜಾಲ್ದ್ ಪಂಡ ಮಸ್ತ್ ಬಾತುದು ಪೋದಿತ್ತುಂಡು ಐಕ್ ಎಣ್ಣೆ ತಾಗಾರೆ ಐಕ್ ನೆಕ್ಕ್ ದಿನೋಲ ಪಾಪ ಬರೊಂದಿತ್ತೆರ್ ಬೊಲ್ಪುಗು ಪಾಪ ಆರ್ ಅಂಚಾದ್ ಮಸ್ತ್ ಬಂಗೋಡು ಪಂಡ ಆರೆನ್ ಧರ್ಮಸತ್ರೆಗ್ ಲೆತ್ತೊಂದು ಪೋದು ಐಡ್ದ್ ಬೊಕ್ಕ ಕುಡ ಕುಡ್ಲ ಕೊನೊಯೆರ್ ಕುಡ್ಲಡ್ಲ ಅಂಚೆನೆ ಪಾಪ ಕಾರುನ್ ಕೈನ್ ಪೂರ ಕಟ್ಟುದಿತ್ತೆರ್ಗೆ ದಂಬು ಪಂಡ ಮಸ್ತ್ ದಂಬು ಕಟ್ಟೊಂತುಂಡು ಅರೆಗ್ ಅಂಚಾದ್ ಬಾರಿ ಬಂಗ ಬತ್ತೆರ್ ಒರಿಪಾರೆ ಅಕ್ಕ ಬೊಕ್ಕ ಅರ್ನ ಪುಲ್ಯಾರ್ಲು ಬೊಕ್ಕ ಅರ್ನ ಮರ್ಮಯೆ ಮಾತೆರ್ಲ ಅರ್ನ ಕುಟುಂಬದಕುಲು ಸಮೇತ ಮಾತ ಸೇರ್ದ್ ಮಗೆ ಆವಡ್ ಮರ್ಮಲ್ ಮಾತೆರ್ಲ ಮಲ್ಲ ಕುಟುಂಬದ ಇಲ್ಲದಾರ್ ಮಲ್ಲ ಪಂಡ ಮಸ್ತ್ ಕುಟುಂಬ ಅರೆಗ್ ತರೆ ನಿಲೀಕೆ ಸಂಸಾರ ಅಂದ್ ಪನ್ಪೆರತೆ ಅಂಚ ಆಂಡಲ ತರೆ ನಿಲಿಕೆ ಪಂಡ ಮಸ್ತ್ ಕುಟುಂಬದಕುಲು ಅರೆಗ್ ನಮಕ್ಲ ಉಂಡು ಆಂಡಲ ಅರೆಗ್ ಮಸ್ತ್ ಫ್ಯಾಮಿಲಿ ಸಿದ್ಯಪ್ಪೆ ನೇಲ್ಯಪ್ಪೆ ಅಂಚ ಪೂರ ಪನ್ಪೆರತೆ ಅಂಚ ಆಂಡಲ ಅರೆನ್ ಒರಿಪಾರೆ ಆಯಿಜಿ ಪಾಪ ಮುರಾನಿ ತೀರ್ದಾಂಡ್ ಇನಿಕ್ ಮುರಾನಿ ಸೋಮಾರ ತೀರ್ದೆರ್. ಅವು ಒಂಜಿ ಬೇಜಾರು ದಿವಸ ಇನ್ನೊಂದಿಕ್ಲ ಪನ್ಕಂದ್ಯಾನು ಭಾರಿ ಬೇಜಾರು ಆಪುಂಡು ಪಾಪ ದಾದ ಅಲ್ಪರೆ ಆಪುಂಡು ಪುಟ್ಟಿನ ನರಮನೆ ಒಂಜತ್ತೊಂದಿನ ಸೈಯೋಡೆ ಐತ ನಡುಟು ನಮಕ್ ಪನ್ಪುನು ನಿಕ್ ಸೈಯರುಂಡು ಗೊತ್ತುಜ್ಜ ಪನ್ಪೇರ್ದು ಲಂಚ ಮೇರೆಗ್ ಬಾರಿ ಎಡ್ಡೆ ಪೊಂಜು ಒಂಜಿ ನಂಜಿ ಮಚ್ಚರ ಒಂದು ಪೂರ ದಾಲ ಇಜ್ಜಿ ಪೂರಾರ್ನ ಜೋಕುಲೆ ಮಾತೆರ್ಲ ಎಡ್ಡೆ ಆವಡುಂದೇ ಬಯಕುನಾರು ಪಾಪ ಐಕ್ಕೆ ಪನ್ಪುನು ನಮ ಮಂಡಾರ್ ಮುಸ್ಲಿಮ್ಸ್ ನಕಲು ಪೂರ ಆರ್ ದುಂಬ ಅವ್ಲು ಉಮ್ಮೆಟು ದಲ್ಪ ಇತ್ತೆರ್ ಅಮದಂಚಿ ಮುಸ್ಲಿಮ್ಸ್ ನಕಲು ಕೂಡ ಜಾತಿ ಭೇದ ತೂವಂದೆ ಅರ್ನ ಮರನೋ ಬೈದೇರು ಅವು ಒಂಜಿ ಬಾರಿ ಖುಷಿ ಇತ್ತು ಇಸಯ ಒಂಜಿ ಆರ್ ಆತ ಎಡ್ಡೆ ಮಲ್ತಿನೆಟ್ಟು ಇತ್ತ ಇತ್ತ ಪಲ್ಲಾರೆಗ್ ತಿಕ್ಕುನುಂದೆ ಪನ್ನೊಲಿ ಅಂಚ ಸರಿ ಫ್ರೆಂಡ್ಸ್ ಎಂಕ್ ಒಂಚೂರು ತರಕಾರಿ ಕನರ ಪಾರ ಉಂಡು ಅಷ್ಟೇಮಿಗೊಂತ ತರಕಾರಿ ರಡ್ಡು ದಿನ ಮೀನು ಮಾಸ ಪೂರ ಮಲ್ಪುಜಿ ಎಂಕುಲು ಎನ್ನ ಮಗಲ್ ಸೋನೋಡು ಫುಲ್ಲು ವೆಜ್ಜಿ ನಾನ್ ವೆಜ್ ತಿಂತನೇ ಇಜ್ಜಿ ಎಂಕುಲೆ ನಾನ್ ವೆಜ್ ತಿನ್ನೊಂದಿಲ್ಲ ಸೋನೋಡು ಅಲ್ಲಿ ಫುಲ್ ವೆಜ್ ಪೂರ ಬುಡ್ತವಲ್ಲ ತರಕಾರಿ ಒಂದು ನಾನ್ ವೆಜ್ ಬುಡ್ದೇ ಬುಡ್ತವಲ್ಲ ಎಂಕ್ಲೆ ಒಂತ ಬಂಗ ಆಪುಂಡು ಬುಡ್ರೆ ಅಂಚ ಅಂಚ ಒಂಚೂರು ಪೂ ತರಕಾರಿ ಕನಕ್ಕ ಬಂದು ಬಲ್ಲ ಅಂಗಡಿ ಮುಟ್ಟ ಪೋದು ಬರ್ಕ ಹೋದ್ ಬತ್ತೆ ಫ್ರೆಂಡ್ಸ್ ಸಂಗ ಬೆಟ್ಟು ತರಕಾರಿ ಬತ್ತೊಂದು ಬತ್ತೆ ತರಕಾರಿ ದುಲ್ಲೆ ಹಬ್ಬ ಬಚ್ಚಿದು ದುಂಬು ಮಾತ್ರ ಬರ್ಸಂಡ ಬರ್ಸಂಡ ದುಮ್ಮಂಡ ದುಮ್ಮುಂಡು ನಾನು ಸಂಘ ಬಿಟ್ಟು ಹೊಡೆದು ಇಡೆ ಮುಟ್ಟ ಒಂಚೂರು ರಿಕ್ಷೋಡು ಬತ್ತೆ ನಂಜಿ ನಮ್ಮನ ಗುರ್ತದ ನಂಜಿ ರಿಕ್ಷೆ ಇತ್ತಂಡ ಇಟ್ಟು ಬತ್ತೆ ಚೂರು ಅಲ್ಪಾರ್ದು ಇಡೆ ಮುಟ್ಟ ಬತ್ತೆ ಫ್ರೆಂಡ್ಸ್ ಅಂತೆ ನುಗ್ಗೆ ಬೊಕ್ಕೊಂತ ತರಕಾರಿ ಮೆರಡ ಕನಪ್ಪ ಅಂಥ ತರಕಾರಿ ಮಾತ್ರ ಕೊನೋದು ಬತ್ತೆ ಅರ್ಜೆಂಟ್ ಇನಿಕ್ ಒಂತ ಕೊನೋದು ಬತ್ತೆ ಬೊಕ್ಕ ಬೈಯಾಡು ಬನ್ನಾಗ ಕಲಸೋರು ಬನ್ನ ತರಕಾರಿ ಕನಪ್ಪೇರು ಅಂಚ ಇತ್ತಂತ ದುಮ್ಮುಂಡು ಅವೇ ಮಲ್ಲ ಮನಸ್ಸ ಪಾತೆರಿಯ ಸುಮಾರು ಬೇಜಾರು ಆಪುಂಡು ಮಾತೆರ್ಲ ಸೈಯರು ಉಂಡಾದೆ ಬೊಕ್ಕ ದಾದ ಮಲ್ಪರ್ಲ ಆಪುಜಿ ಅರ್ನ ಸೈಡ್ ಬೇಜಾರು ಆಪುಂಡು ಅಂಚ ಗುಲಾಬಿ ಆತಂಗುಲೆ ಅದೇ ಮೇಲೆ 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 ಹೋಗು ನೋಡ್ಚಿ ಬಲೆ ಮೇಲೆ ಚಿನ್ನ ಮೇಲೆ ಮೇಲೆ ಮುಚ್ಚಿ ದೊಂಬಾತೆ ಬನ್ನ ದೊಂಬು ಪೋಪುನ್ ಬರ್ಚಿ ಎಲ್ಲ ಅಷ್ಟೆಮ್ಮಿಗೆ ಅದ್ದೆಂಜಿನ ಮಂಪುನೊಂದು ಕೇನ್ನಾರು ನನ್ನೆಮ್ಮ ಎಂಜಿನ ಅದ್ದೆ ಮಲ್ಪುನಿ ಎಲ್ಲ ಅತ್ತೆಮ್ಮಿಗೆ ಎಂಜಿನ ಅದ್ದೆ ಮಲ್ಪುನು ಎಂಜಿನ ಮಲ್ಪುಗ ಹ್ಞೂ ಕೊಟ್ಟಿಗಾವ ಗುಂಡಾವ ಹೂ ಮಲ್ಪುಗ ಆಲ್ಕೇನು ಎಲ್ಲ ಎಲ್ಲ ಅಷ್ಟೆಮ್ಮಿಗೆ ಅದ್ದೆಂಜಿನ ಮಲ್ಪುನು ಒಂದು ಎಂಜಿನ ಮಲ್ಪುಗ ಚಿನ್ನ ಗುರುಂಗುರು ಗುರುಗುರು ಅನ್ಪೋಲು ಗುರುಂಗುರು ಹ್ಞೂ ಹ್ಞೂ ಕಿಸ್ಕೋರ್ಲೆ ಕೊರ್ಪುಜಾರ ಮೊಲ್ ಕಿಸ್ಕೊರ್ಪುಜೋಲ್ ಫ್ರೆಂಡ್ಸ್ ಹ್ಞೂ ಮೊಲ್ ಗುರು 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 ಅನ್ಪೋಲು ಹ್ಞೂ ಹಾಂ ಎಂಜಿನ ಅಡ್ಡೆ ಮನ್ಪುಗ ರಂಗಬೆಟ್ಟು ಪೋ ತರಕಾರಿ ಪೂರ ಪತ್ತೊಂದು ಬತ್ತೆ ನನ್ನ ಅಡ್ಡಿ ಎಂಕುಲು ಯಾನ್ ಹೆಚ್ಚಾದ ಅಷ್ಟೆಮಿಗ್ ಕೊಟ್ಟಿಗೆ ಅತ್ತಂಡ ಗುಂಡ ಪೂರ ಮಲ್ಪುನು ಇಡ್ಲಿ ಪೂರ ಮಲ್ಪುಜಿ ದಾಯೆ ಪಂಡ ಕೊಟ್ಟಿಗೆ ಮಲ್ತಂಡ ಬಾರೆದಿರೆತ್ತ ಕೊಟ್ಟಿಗೆ ಮಲ್ಪುನು ಹೆಚ್ಚಾದ್ ಅವು ಪಂಡ ಒಂಜಿ ರಡ್ಡ್ ಮೂಜಿ ನಾಲ್ ನಾಲ್ ಸರ್ತಿ ಬೇಯ್ಪದನಾಗ ಅವು ಮುಗ್ಗಿದಾವೊಡು ಬೊಕ್ಕ ಇಡ್ಲಿ ಅಂಡ ಇಡೀ ದಿನ ಮಧ್ಯಾಹ್ನ ಮುಟ್ಟ ಬೇಯ್ಪಾರೆ ಇಪ್ಪುಂಡು ಅಂಚ ಬೊಕ್ಕ ಯಾನ್ ಅಡ್ಡೆ ಅಷ್ಟೆಮಿಗೆ ಯಾನ್ ಜಿಂಜ ಅಡ್ಡೆ ಮಲ್ಪುವೆ ದಾಯೆ ಪಂಡ ಎನ್ನ ಮಾಮಿಲ ಅಂಚೆನೆ ಜಿಂಜ ಅಪಗ ಕಡೇರ್ದ್ ಮಲ್ಪೆದೆರ್ ಆರ್ ಜಿಂಜ ರಡ್ಡ್ ಮೂಜಿ ನಾಲ್ ಸೇರ್ ಮುಟ್ಟ ಅರಿಯೆ ಪಾಡೊಂದಿತ್ತೆರ್ ಎನ್ನ ಮಾಮಿ ಬೊಕ್ಕ ಕುಡ ಒಂಜಿ ಸೇರ್ ಮುಟ್ಟ ಉರ್ದು ಪಾಡ್ದ್ ಅಡ್ಡೆ ಮಲ್ತೊಂದಿತ್ತೆರ್ ಎನ್ನ ಅಮ್ಮಲ ಅಂಚೆನೆ ಜಿಂಜ ಪರ್ಬೋಗು ಅಷ್ಟೆಮಿಗ್ ಪೂರ ಜಿಂಜ ಅಡ್ಡೆ ಮಲ್ಪುನು ಅವು ಪಂಡ ದುಂಬುದ ಅಕ್ಲ್ ಎಂಚ ಮಲ್ಪೆದೆರ್ ನಮಲ ಅಂಚೆನೆ ಮಲ್ತೊಂದಿಪ್ಪೊಡುಗೆ ಅಂಡ ನಾಲೈನ್ ಸೇರ್ ಎನ್ನ ಮಾಮಿ ಪಾಡೆದೆರ್ ಇತ್ತೆ ಆತ್ ಪಾಡುಜಿ ಒಂಜಿ ಮೂಜಿ ಮೂಜಾರ್ ಸೇರ್ ಮುಟ್ಟ ಅರಿ ಪಾಡುವೆ ಬೊಕ್ಕ ಒಂಜಿ ಮುಕ್ಕಾಲ್ ಒಂಜಿ ಸೇರ್ದಾತ್ ಉರ್ದು ಪಾಡ್ದ್ ಅಂಚೆನ್ ಅಡ್ಡೆ ಮಲ್ಪುನು ಜಿಂಜ ಮಲ್ಪುವೆ ಯಾನ್ಲ ಅವು ರಡ್ಡ್ ಮೂಜಿ ದಿನ ಬೇಯ್ಪಾದಿಂಡ ದಾಲ ಆಪುಜಿ ಅಂಚ ದಾಯೆ ಪಂಡ ನಮ್ಮ ಅಕಲ್ನ ಎಂಚ ಅಕ್ಲ್ ಎಂಚ ಮಲ್ಪೆದೆರ್ ಅಂಚೆನೆ ಮಲ್ಪೊಡು ಇಜ್ಜಿಂಡ ನಮಕ್ ಬರೆಗಾಲ ಜಾಸ್ತಿ ಬರ್ಪುನು ಲೆಕ್ಕಗೆ ಅಕಲ್ ಜಿಂಜ ಅಡ್ಡೆ ಮಲ್ಪೆದೆರ್ ಮಾಮಿನಕ್ಲ್ ಆವಡ್ ಎನ್ನಮ್ಮ ಆವಡ್ ಕೊಯ್ಲಾಡ್ ಕೊಯ್ಲಾಡ್ಲ ಅಂಚೆನೆ ಎನ್ನಮ್ಮ ಜಿಂಜ ಅಡ್ಡೆ ಪೂರ ಮಲ್ಪೆದೆರ್ ಅಂಚೆನೆ ಎನ್ನ ಮಲ್ಲಕ್ಕಲ ಅಲ್ಪ ಜಿಂಜ ಅಡ್ಡೆ ಆಲ್ಲ ಮಲ್ಪುವೊಲು ಒಂಜಿ ರಡ್ಡ್ ಮೂಜಿ ನಾಲ್ ಸೇರ್ ಅರಿ ಐನ್ ಸೇರ್ ಅರ್ಧ ಮುಟ್ಟ ಅಡ್ಡೆ ಮಲ್ಪುವೊಲು ಅಂಚೆನೆ ನಮ್ಮ ಅಕಲ್ ಮಲ್ಪುಲೆಕನೆ ಮಾಮಿ ನಮ್ಮ ಎಂಚ ಮಲ್ಪೆದೆರ್ ತೂಲೆ ಅವು ಸಂಪ್ರದಾಯ ಒಂಜಿ ಉಂದು ಅಡ್ಡೆ ಪೂರ ಮಲ್ತುದು ಹಿರಿಯಕ್ಲೆ ದೀಪುನ ಪೂರ ಕ್ರಮ ಎನ್ನ ಮಾಮಿ ಮಲ್ಪೆದೆರ್ ಅಂಚೆನೆ ಯಾನ್ಲ ಮಲ್ಪುವೆ ದಾಯೆ ಪಂಡ ನಮಕ್ ದೇವೆರ್ ಎಚ್ಚೆಚ್ಚನೆ ಪಂಡ ಉನರೆ ತಿನರೆ ನಮಕ್ ಕಮ್ಮಿ ಮಲ್ಪುಜೆರ್ಗೆ ದೇವೆರ್ ಎಚ್ಚ ಬರೆಗಾಲ ಮಲ್ಪುಜೆರ್ ನಮಕ್ ಬೆಂದುದು ಪೂರ ಒಂಜಿ ಸಂಪಾದನೆ ಮಲ್ತುದು ಇಲ್ಲಡೆಗ್ ತಿನ್ಪುನೆಕ್ ಬರೆಗಾಲ ಮಲ್ಪುಜೆರ್ಗೆ ಅಂಚ ಫ್ರೆಂಡ್ಸ್ ನಿಕುಲ್ಲ ನಿಕುಲ್ನ ಅಮ್ಮನಕ್ಲು ಪೂರ ಜಿಂಜ ಜಿಂಜ ಅಡ್ಡೆ ಮಲ್ಪೆದೆರ್ ಅಂಡ ನಿಕುಲು ಅವ್ವೇ ಪ್ರಕಾರ ಮಲ್ಪುಲೆ ದುಂಬು ತಿನೊಂತೇರ್ ಒಂಜಿ ಆತ್ ಮಲ್ಪೆದೆರ್ ಇತ್ತೆ ದಾಯೆಗ್ ಒಂಜಿ ಸೇರ್ ಅರಿ ಪಾಡ್ದ್ ಮಲ್ತುಂಡ ಆವುಂಡು ಪೂರ ಪಂಡುದು ಅಂಚ ಮಲ್ಪೊರ್ಚಿ ನಿಕುಲು ಅವ್ವೇ ಪ್ರಕಾರ ಅಕುಲು ಒಂಜಿ ಮೂಸೇರ್ ಮೂಜಾರ್ ಸೇರ್ ಪಾಡೆದೆಡ್ಡ ನಿಕುಲು ಐಕ್ ಒಂಜಿ ನಾಲ್ ಸೇರ್ದ ಅಡ್ಡೆ ಮಲ್ತಡಲ ಮಲ್ಲೆ ದಾಲ ಆಪುಜಿ ಬೇಯ್ಪಾದಿಂಡ ಇಪ್ಪುಂಡು ನಮಕ್ ದುಂಬುದ ಸಂಪ್ರದಾಯ ನಮ ಏಪಲ ಬುಡ್ರೆ ಬಲ್ಲಿ ಐಕೋಸ್ಕರ ಪನೊಂದುಲ್ಲ ಯಾನ್ ಅಂಚೆನೆ ಯಾನ್ ಮಲ್ಲಮ್ಮನ ಇಸಯ ಪಾತೆರಿಯೆ ಈ ಸರಿ ಅಷ್ಟೆಮಿಗ್ ಅವು ಒಂಜಿ ಬೇಜಾರ್ ಪಾಪ ಅರೇನ ಒಂಜಿ ಕಲೆ ಉಂಡ ಯಾನ್ ಅಷ್ಟೆಮಿಗ್ ಏಪಲ ಇಂಚ ಪೋರೆ ಉಂಡು ಇಜ್ಜಿಂಡ ದಾನೆ ಬತ್ತಿಜ ನಳಿನಿ ಅಂದ್ ಕೇನುನ ಪೂರ ಕ್ರಮ ಉಂಡು ಅರೆಗ್ ಪಾಪ ಆರ್ ಐಕ್ ದುಂಬು ಒಂಜಿ ಆರ್ ಇತ್ತೆರ್ ಎನ್ನ ಚಿಕ್ಕಮ್ಮನ ಎನ್ನ ಮೆಗ್ದಿನ ಮಾಮಿ ಆರ್ ಅವ್ಲು ಇತ್ತೆರ್ ಅಕ್ಲ್ನ ಇಲ್ಲ ಎನ್ನ ಮೆಗ್ದಿನ ಮಾಮಿನ ಇಲ್ಲ ಅವು ಪಂಡ ಎನ್ನ ಚಿಕ್ಕಮ್ಮನ ಮಗಲ್ನ ಮಾಮಿನ ಇಲ್ಲ ಅವು ಅರ್ನ ಮಾಮಿ ತೀರ್ದು ಒಂಜಿ ಒಂಜಿ ವರ್ಸ ಆನಗ ಮೇರ್ ಎನ್ನ ಮೆಗ್ದಿನ ಮೈತಿ ಮೆಗ್ದಿನ ಪಲ್ಲಿನಮ್ಮ ಮೇರ್ ಪಂಡ ಅರ್ನ ಎನ್ನ ಮೆಗ್ದಿನ ಬಾವೆರ್ನ ಬೊಡೆದಿನ ಅಮ್ಮ ಸಂಬಂಧನೆ ಎಂಕ್ಲೆಗೆಲ ಅಂಡ ಮುಟ್ಟ ಸಂಬಂಧ ಲೆಕ್ಕ ಇತ್ತೆ ಮಲ್ಲಮ್ಮ ಪಂಡ ಆಂಡ್ ಎಂಕ್ ಪಾಪ ಅರೆನ ಒಂಜಿ ಅಷ್ಟೆಮಿದಪಗ ಅರೆನ ಒಂಜಿ ಕಲೆವೊನ್ನ ಒಂಜಿ ಬೇಜಾರ್ ಅಂಚ ಎಂಚಿನ ಗಮ್ಮತ್ ಮಲ್ತುಂಡಲ ಅವ್ವೆ ಎನ್ನುಂಡು ಅಂಚ ಓಕೆ ದಾದ ಮಲ್ಪುನು ನಮಕ್ ಈತೆಂದ್ ಎನ್ನೊಡಾತ್ರೆ ಬೊಕ ದಾಲ ಮಲ್ಪರೆ ಆಪುಜಿ ಲೆಪ್ಪುನಗ ದೇವೆರ್ ನಮಕ್ ರಿ ನೀರ್ದ ಋಣ ಮುಗ್ಗಿದ್ ಲೆಪ್ಪುನಗ ಮಾತೆರ್ಲ ಪೋರೆ ಉಂಡು ದಾಲ ಮಲ್ಪರೆ ಆಪುಜಿ ಪಾಪ ಆಂಡ ಎಚ್ಚ ಒದ್ದಾಡ್ದು ಒದ್ದಾಡ್ದು ಸೈತೆರ್ ಅವು ಬೇಜಾರ್ ದಂಬು ಕಟ್ಟುದು ಪೂರ ಪಾಪ ಅಂಚ ದಂಬು ಕಟ್ಟುನ ಸೀಕ್ ಏರೆಗ್ಲ ಉಪ್ಪರೆ ಬಲ್ಲಿ ಅಂಚೆನೆ ಓಕೆ ಫ್ರೆಂಡ್ಸ್ ಮಾತೆರ್ಲ ನಮ್ಮ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಡ್ ಬೊಕ್ಕಂಡಲ ಮಾತೆರ್ಲ ಮಾತೆರೆಗ್ಲ ದೇವೆರ್ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಮಾತೆರೆನ್ಲ ನಮನ್ ಮಾತೆರೆನ್ಲ ದೇವೆರ್ ಕಾಪಾಡಡ್ ಆ ಶ್ರೀಕೃಷ್ಣ ದೇವೆರ್ ಕಾಪಾಡು ಪಂಡುದು ಯಾನ್ ಕೇನೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಕೂಡ ಮಲ್ಪುಲೆ. ಬೊಕ್ಕ ಏರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರ ಪ್ಲೀಸ್ ಪ್ಲೀಸ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.